ಸಾಯಿಬಾಬಾ ನಡೆ ಪೋಂದಿಲ್ಲ pas anggi partir baba sai baba nadi popini oh bar cap barde okay na kefi kokka ke okay Vieni bale. Itu dulu opini. Korra gacca. Ajja nade itu opini. Ajja nade benne. Bokka. Bokka illa opini. Bokka Siva nade. Siva nade ke. Siva jojo nade. Illa. Apa yang dulu deh sana? Du. Au. Bundu. Terus aku main nanti sama foto. Yang di. Akan. Karagajja. Karagajja. Ajja benne. Aita chakuli. Karagajja nalta chakuli. Baba gade. Okay, bye benne. Bye. Sultan Batteri. Ande. Encha popu nade. Ade encha popini. ಮಠ ಮಧ್ಯಾಹ್ನ ಆಗಿತ್ತು ಅಂಕಲ್ ಸುಲ್ತಾನ್ ಬತ್ತೀರಿ ಇಂಚಿ ಬತ್ತ ಬಾಲೆಗೆ ಸ್ವಿಮ್ಮಿಂಗ್ ಅನ್ಬೋಟಿಗೆ ಎಂಚ ಅನ್ಪುಡು ಸ್ವಿಮ್ ಬಾಬಾ ಸ್ವಿಮ್ ಅನ್ಬು ಆಯ್ತು ಸ್ವಿಮ್ ಅಂತ ನಾವು ನೀರು ಶೈನ್ ಆಪುನು ಎಂಚಾಪುನು ಶೈನ್ ಸನ್ಲೈಟ್ ಗ ಎಂಚಾಪಿನಿ ಬಂಗಾರ ಕಣ್ ಅಂಚನೆ ಕಣ್ಣೆಂಚ ಮಂತಿ ನೀರು जोर दूर होटल पक्का साई बाबा एयरपोर्ट ಇರುತ್ತೆ ಪಿರೋಡಿ ಇರ್ಕೊಳ್ತಾರೆ ಬುಕ್ ನಾಟಕ ಇದು ಮೂಲು ಬರ್ಕೊಂಡಿದ್ನ ಅವಮ್ಮನ TV9 ರಿಪೋರ್ಟರ್ ಮೂಲ ಕಾಲತ್ತಿನ ಕೂಡ ಮೂಲಕ ಮೋಜಿನ ಹೋಟೆಲ್ ಆಂಡ್ ಆ ಮುಂತುಜ್ಜಿ ಜ್ಯೂಸ್ ಮಾತ್ರ ಬರ್ನಿ ಇತ್ತೆ ಎಲ್ಲಗ ಬೋಪಿನಿ ಜ್ಯೂಸ್ ಒಂತೆ ಪರಿಯೇ ಬನ್ನೆ
ಬೊಕ್ಕ ಬಾಬಾಗಿಚ್ಚಿ ಎಂಗುಳಿ ಕೊಡ್ತುಜ ಬಾಲಿಗೆ ಒನಸು ಪಾಪ ಮತ್ತೇವಿಯನ್ನ ಇತ್ತೆ ಇಲ್ಲಾಗ ಹೋಗ್ತೀನಿ ಇಲ್ಲ ಬೋದು ತಾಚುನು ಮೊನ್ನೆ ದೂರ ಹೋಟೆಲ್ ಹೋಟೆಲ್ ಹೋಗ್ಬೋದು ಅವ್ರು ಪೂರ ಸರ್ಕಸ್ ಮಂತದ ಬರ್ಕೊಂಡು ಮಲ್ಲ ಹೋಟೆಲ್ ಅಮ್ಮನ ಹ್ಯಾಪಿ ಟು ಯು ದ ವ್ಲಾಗ್ ಬಾಬಾ ಮನ್ಪುನು ಮತ್ತೆ ಹ್ಯಾಪಿ ಬರ್ಡೇ ಆಯ್ನತ್ತೆ ಇತ್ತೆ ಆ ಮುಂದಾನ ಗಾಂಡು ಹ್ಯಾಪಿ ಬರ್ಡೇ ಪಾರ್ಟಿ ಆಂಡತ್ತೆ ಪಾರ್ಟಿ ಆತಂಡು ಬಾಬಾ ಇಷ್ಟ ದೂರ ಬರ್ತೀನಿ ಬಂದಜ್ಜೆ ಹಲೋ ಪೂರ ಗುರುಪುರ ರಿವರ್ ವಾವ್ ಅಮ್ಮ ಎದ್ದೆ ವಿಡಿಯೋ ಬರೀ ಕತ್ತಲೆ ಕತ್ತಲೆ ಏನು ಅಂಚನೆ